ನಮಸ್ಕಾರ ಮತ್ತೆ ರೆಗ್ಲ ಎಂಚಲ್ಲರು ಇನಿಯನ್ ಕುಡ್ಲದ ಸ್ಟೈಲ್ ಕೋರಿ ಸುಕ್ಕ ಮಲ್ತೊಂದುಲ್ಲೆ ಅಂಚ ಕೋರಿ ಸುಕ್ಕ ಮಲ್ಪುನದಲ್ಲ ಬಾರಿ ಬಂಗದ ಬೇಲೆತ್ತು ಬಾರಿ ಸುಲಭಡ್ ಮಂತೊನೊಲಿ ಐತೊಟ್ಟು ಕೊಂಜಿ ನಾಲ್ ನೀರ್ ದೋಸೆ ಎತ್ತನಂತೂ ಪನ್ಪಿನೇ ಗುಡ್ಚಿ ತಿಂದ್ರೆ ಬಾರಿ ಲಾಯ್ಕ್ ಆಪುಂಡು ಅಂಚಂಡ ಬಲೆ ತೂಕ ಎಂಚ ಮಲ್ಪುನ್ ಪಂದು ಸುಕ್ಕ ಮಲ್ಪರೆ ಸುರುಟ್ ನಮ್ಮ ಮಸಾಲೆನ್ ರೆಡಿ ಮಲ್ತನೋಡು ಐಕೋಸ್ಕರ ಎಂತ ಸಾಮಾನು ಪೊತ್ತೊಂದುಲ್ಲೆ ಮುಲ್ಪೇನು ಮಲ್ಲ ಚಮಚ ಟೇಬಲ್ ಸ್ಪೂನ್ ಪನ್ಪೆರತಿ ಐಟ್ 4 ಚಮಚ ಕೊತ್ತಂಬರಿ ಬೀಜಗೆ ತೊಂದೆ ಒಂತೆ ಪಟ ಪಟ ಪನ್ಪಿನ ಮುಟ್ಟ నేను ಫ್ರೈ ಮಲ್ತನೋಡು ಯಾವಿತ್ತೆ ಒಂಜಿ ಪ್ಲೇಟ್ಗೆ ಪಾಡೋನ್ಗ ಇತವೇ ಮಲ್ಲ ಚಮಚಡ್ 2 ಚಮಚ ಜೀರಿಗೆ ಪಾಡೊಂದುಲ್ಲೆ ಉಂದೆಲ್ಲಂಚಿನೆ ಒಂಚೂರು ಫ್ರೈ ಮಂತಂಡೆ ಯಾವುದು ಇತ್ತೆ ಉಂದೆಲ್ಲ ಅವೇ ಪ್ಲೇಟ್ಗೆ ಪಾಡೊಂದುಲ್ಲೆ ನನ್ನ ನೆಕ್ ಎಲ್ಲಿಯ ಚಮಚಡ್ 1/4 ಚಮಚ ಟೀ ಸ್ಪೂನ್ ಪನ್ಪತೆ ಆ ಚಮಚಡ್ 1/4 ಚಮಚ ಸಾಸಿಮಿ ಬೊಕ ಅರ್ಧ ಚಮಚ ಮೆತ್ತೆ ಪಾಡೊಂದುಲ್ಲೆ ಉಂದೆಲ್ಲಂಚಿನೆ ಒಂಚೂರು ಫ್ರೈ ಮಂತನೋಡು ನನ್ನ ನೆಕ್ ಯಾನ್ ಮುಲ್ಪ ಒಂಜಿ ಇರುವ ಉದ್ದ ಮುಂಚಿ ಅಂಚಿನ ಒಂಜಿ 15 ಕುದ್ದೆ ಮುಂಚಿಗೆ ತೊಂದೆ ನಿಕ್ಲೆ ಖಾರ ಕಮ್ಮಿ ಬೋಂಡ ಉದ್ದ ಆತೆಪ್ಪಡು ಕುದ್ದೆ ಮುಂಚಿನ ಒಂಚೂರು ಕಮ್ಮಿ ಪಾಡೋನ್ನೆ ಉಂದೆಲ್ಲಂಚಿನ ಒಂಚೂರು ಪೊತ್ತುಂಡ ಯಾವುದು ಇತ್ತೆ ಪೊತ್ತಿನ ಸಾಮಾನ್ಗ ಯಾನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿನ ಕಟ್ ಮಲ್ತೊಂದು ಪಾಡೊಂದೆ ಅಂಚೆನೆ ಒಂಜಿ 10-15 ಬೆಳ್ಳುಳ್ಳಿ ಮಲ್ಲ ಅಂಡ ಪತ್ತಿ ಯಾವುದು ಎಲ್ಲಿ ಆಂಡ ಒಂಜಿ 15 ಪಾಡೊಲ್ಲೆ ಅಂಚೆನೆ ಒಂಜಿ ಲಿಂಬೆ ಪುಳಿ ಸೈಜ್ ದಾತು ಪುಳಿ ಇತ್ತೊಂದೇನು ಕಡೆಯರೇನು ಕಲ್ಲುಗೆ ಪಾಡೊಂದುಲ್ಲೆ ನಿಕ್ಲಿ ಮಿಕ್ಸಿಗೆ ಮಿನಿ ಪಾಡುವರ್ಣ ಒಂತೆನೆ ಪಾಡ್ಲೆ ಹೊರನ್ನೆ ಮಿನಿ ಪಾಡರೆ ಪೋಡ್ಚಿ ಇಂಗ ನಿಕ್ ಮಂಜಲ್ದ ಪುಡಿ ಪಾಡ ಮರತ್ಕೊಂಡು ಐಕಿತ್ತೆ ಪಾಡೊಂದಿಲ್ಲೆ ಒಂಜಿ ಚಮಚ ಮಂಜಲ್ದ ಪುಡಿ ಬೊಕ್ಕ ಒಂಜಿ ಮಲ್ಲ ಚಮಚಡ್ ಅರ್ಧ ಚಮಚ ಎಡ್ಡೆ ಮುಂಚಿ ಪಾಡೊಂಡ್ಲೆ ಎಡ್ಡೆ ಮುಂಚಿ ಪೊತ್ತುದ್ಲ ಪಾಡೊಲ್ಲೆ ಅತ್ತ ಪಜ್ಜಿ ಪಾಂಡಲ ಮಲ್ಲಿಜ್ಜಿ ಅಂಚೆನಿತ ಒಂಚೂರು ನೀರು ಪಾಡ್ದು ಇಂದೇನು ನೈಸ್ ಆದ ಕಡೆ ನೋಡು ಒಂದು ಸಣ್ಣ ಅವಡು ಅಪ್ಪ ಮುಟ್ಟ ನಮ್ಮ ತಾರೆಯನ್ನು ಪೊತ್ಪುಗ ಯಾನ್ ಮುಲ್ಪ ಒಂಜಿ ಮಲ್ಲ ತಾರೆಯನ್ನು ಪೆರಿದು ಒಂಜಿ ಬಣಲೆಗ್ ಪಾಡೊಂದೆ ಎಲಿಯ ತಾರೆಯಾಂಡ ಒಂಜರೆ ಗಡಿ ತಾತು ತಾರೆಯನ್ನು ಗೆತ್ತೊಲ್ಲೆ ಇತನಿಕ್ ಯಾನ್ ಒಂಜಿ 20-25 ಬೇಸೊಪ್ಪದ ಇರನ್ ಪಾಡೊಂದುಲ್ಲೆ ಅಂಚಿನ ಒಂಜಿ 1/4 ಚಮಚ ಮಂಜಲ್ದ ಪೊಡಿ ತಾರೆ ಕೆಂಪಾಪುನ ಮುಟ್ಟು ಒಂದೇನು ನಮ್ಮ ಫ್ರೈ ಮಲ್ತನೋಡು ಅಂಚನೆ ಗ್ಯಾಸನ್ ಮೆಲ್ಲದಿದ್ದು ಒಂದೇನು ಪೊತ್ಪೋಡು ಇಜಿನ ತಾರೆ ಕರಂಚದ ಪೋಪುಂಡು ತುಲೆ ಇಂಚೆ ಈತ ಕೆಂಪಾಂಡ ಯಾವುಂಡು ತುಲಿತ್ತೆ ನಮ್ಮ ಕಡೆರೆ ಪಾಡಿದಿನ ಅರೆಪುಲ ಸಣ್ಣ ಒಂದು ಬತ್ತಂಡು ಯಾವುಂದೇನಿತ್ತೆ ದೆಪ್ಪುಗ ಅರೆಪು ತಿತ್ತಿ ಬೊಕ್ಕ ಇತ್ತೇನವೇ ಕಲ್ಲುಗ ಮಲ್ಲ ಚಮಚಡು ಒಂಜಿ 3/4 ಚಮಚದಾತು ಪಜ್ಜಿ ಜೀರಿಗೆ ಪಾಡೊಂದುಲ್ಲೆ ಅಂಚಿನ ಒಂಜಿ 6-7 ಬೆಳ್ಳುಳ್ಳಿ ಅಂಚಿನ ಒಂಚೂರು ನೀರುಳ್ಳಿನ ಪಾಡೊಂದು ಒಂಚೂರು ಸಣ್ಣ ಕಡೆಯು ನೋಡು ಇತ್ತೆ ನೀರುಳ್ಳಿ ಸಣ್ಣ ಬೊಕ್ಕ ನಮ್ಮ ಪೊದ್ದಿನ ತಾರೆ ಉಂಡತೆ ಅವೇನು ಪಾಡೊಂದುಲ್ಲೆ ತಾರೆ ಪಾಡಿ ಬೊಕ್ಕ ಒಂಜಿ 4 ಸುತ್ತು ಗ್ರೈಂಡರ್ ತಿರ್ಗಂಡಯ್ಯ ಉಂಡು ಹೆಚ್ಚ ಸಣ್ಣ ಮಲ್ಪೆರೆ ಪೋಡ್ಚಿ ಒಂದು ಯಾವಿತ್ತೆ ದೆಪ್ಪುಗ ಇತ್ತೆ ನಮ್ಮ ಸುರು ಕಡೆದಿನ ಮಸಾಲನ ಏನೊಂಜಿ ಎಲ್ಮಿಂದ ಬಿಸಲೆಗೆ ಪಾಡೊಂದೆ ನಿಗುಲ್ ಬೋಡ ಮಣ್ಣದ ಬಿಸಲೆರ್ಲ ಮಂತೊನುಲಿ ಅಂಚೆನೆ ನಿಕ್ ಒಂಚೂರು ಕಟ್ ಮಲ್ದಿನ ನೀರುಳ್ಳಿನ ಪಾಡೊಂದುಲ್ಲೆ ನಿಕ್ಕಿತ್ತೆ ಕಟ್ ಮಲ್ದಿನ ಅಂಚಿಂದ ಕೋರಿನ್ ಪಾಡೊ ನೋಡು ಯಾನ್ ಮುಲ್ಪ 1 kg ದಾತು ಬಾಯ್ಲರ್ ಕೋರಿನ್ ಗೆತ್ತೊಂದೆ ಅಂಚೆನೆ ಯಾನ್ ಮುಲ್ಪ ದಾಲ ಗರಂ ಮಸಾಲ ಗೆತ್ತೊಂದುಜಿ ನಿಕ್ಲೆಗ್ ಬೋಡ್ಡ ಪಾಡೊನ್ಲೆ ನೆನೊರ ಸರಿ ಇಟ್ಟು ಮಿಕ್ಸ್ ಮಂತ ನೋಡು ಉಂದಿತ್ತ ಸರಿ ಇಟ್ಟು ಮಿಕ್ಸ್ ಆತಂಡ ಇತ್ತೆ ನಿಕ್ ರುಚಿ ಕೇತು ಬೋಡುತ್ತುಲೆ ಆತು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡಿ ಬೊಕ್ಕ ನೆನೊರ ಸರಿ ಇಟ್ಟು ಮಿಕ್ಸ್ ಮಲ್ತೊನ್ಗ ಇತ್ತೊಂದೇನು ಕವರ್ ಮಂತದು ಒಂಜಿ 15-20 ನಿಮಿಷ ಮುಟ್ಟ ಬೇಯ್ಪಾನುಡು ನಡುಟು ಹೊರ ದೆತ್ತದ ಕೈಲ್ ಪಾಡೊಂದ್ಲೆ ಟೈಸನ್ ಕೊರಿಯಾಂಡ ಒಂಚೂರು ಟೈಮ್ ಜಾಸ್ತಿ ಗೆತ್ತ ನೋಡು ಅಂಚ ಅದು ದಿಕ್ಕೇಳಿತ್ತಂದ್ರೆ ದಿಕ್ಕೇಳದು ಇದು ಬೇಯ್ಪಾನ್ಲೆ ಇತ ಕೋರಿ ಬೇಯ್ತಿ ಬೊಕ್ಕ ನಮ್ಮ ಕಡೆ ದಿನ ತಾರೆನ್ ಪಾಡೋನ್ಗ ತಾರೆ ಪಾಡಿ ಬೊಕ್ಕ ಗ್ಯಾಸ್ನಂತ ಮೆಲ್ಲದೀದು 2-3 ನಿಮಿಷ ಇಂಚೆನೆ ಕೈ ಬಿಡೊಂದೆ ನಮ್ಮ ನೆನು ಮಗುತೊಂದೆಪ್ಪೋಡು ತಾರೆ ಸರಿಟ್ಟು ಕಾಯ್ಜಿಂಡ ಬೊಕ್ಕ ಕಜಿಪು ಬೇಗನೆ ಪರಂಗುಂಡು ಅಂಚೆನೆ ಉಪ್ಪು ಬೋಡಿತ್ತನ ಉಪ್ಪುಲ್ನ ಪಾಡೊನ್ಲೆ ಒಂದು ಯಾವಿತ್ತೆ ನಮ್ಮ ಒಗ್ಗರಣೆಗೆ ರೆಡಿ ಮಲ್ತೊನ್ಗ ಒಗ್ಗರಣೆಗೆ ಏನ್ ಮುಲ್ಪ ಒಂಜಿ ಮಲ್ಲ ಚಮಚಡ್ ತುಪ್ಪ ಬೊಕ್ಕ ಒಂಜಿ ಮಲ್ಲ ಚಮಚಡ್ ತಾರೆದನ್ನೆ ಪಾಡೊಂದುಲ್ಲೆ ನಿಕುಲ್ ಬೊಡ್ಡ ಓವಂಡಲ್ ಒಂಜೇನ್ ಪಾಡೋನುಲಿ ಇತ್ತನೆ ಕೊಂತೆ ಸಣ್ಣ 3 ದಿನ ನೀರುಳ್ಳಿನ ಪಾಡೊಂದುಲ್ಲೆ ನೀರುಳ್ಳಿ ಒಂತೆ ಕೆಂಪಾಪನ ಮುಟ್ಟ ಕಾಯ ನೋಡು ಇತ್ತನೆ ಕೊಂಚೂರು ಬೇಸೊಪ್ಪುದಿರೇನು ಪಾಡೊಂದು ಒಂಚೂರು ಫ್ರೈ ಮಂತೊನ್ಗ ಇತ್ತೆ ಒಗ್ಗರಣೆ ರೆಡಿ ಆತನ ನೀನು ಕೋರ್ದ ಕಚ್ಪುಗ ಪಾಡೋನ್ಗ ಅಂಚೆನೆ ಯಾನಂತೆ ಮುಲ್ಪ ಕೊತ್ತಂಬರಿ ಸೊಪ್ಪುಲ್ನ ಪಾಡೊಂದುಲ್ಲೆ ನೀನು ಸರಿ ಇಟ್ಟು ಮಿಕ್ಸ್ ಮಂತೊಲ್ಲೆ ಇತ್ತೆ ಬೆಚ್ಚ ಬೆಚ್ಚ ಕೋರ್ದ ಕಜಿಪು ರೆಡಿ ಆಂಡ್ ಅಂಚೆನೆ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆಂಡ ಬೇಡ ಗೊಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ಓಕೆ ಅಂಚೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್